ಗುಡ್ ಮಾರ್ನಿಂಗ್ ಸರ್. ಗುಡ್ ಮಾರ್ನಿಂಗ್. ನಮ್ಮ ಬಾಸ್ನ ಮೋನಿಡೊಂಜಿ ಸ್ಮೈಲ್ ಪನ್ಪುನ ಇಜ್ಜೆ ಇಜ್ಜತ ಯಾನ್ ನನ್ನ ಕ್ಯಾಬಿನ್ ಪೋಯ್ಬಿಟ್ಟು ಸ್ಮೈಲಿ. ಹಲೋ ರೌಡಿ ಗ್ಯಾಂಗ್, ಸ್ಮೈಲ್ ದೇ ವಾಟ್ ಈಸ್ ದಿಸ್? ನೋ ಸ್ಮೈಲ್, ಫೇಸ್ ಸೀರಿಯಸ್. ಓಕೆ. ಹಾಂ, ಹಲೋ ಕುಂಟಿಯಮ್ಮ, ಎನಿ ರೆಡಿ? ಹಾಂ, ಓಕೆ ಓಕೆ ಓಕೆ. ಏನಿತ್ತು ಬಾಸ್ ನಡೆ ಪೋದ್ ಬರ್ಪೆ ಅವ ಆತ್ನೇಟ ನೀನು ಕಂಪ್ಲೀಟ್ ಮಲ್ತಿಚ್ಚಿ ನನ್ನ ಬಕ್ಕ ನಿಕ್ಲಿಗೆ ಫೈನ್ ಕಟ್ರೆ ಬುರ್ಲು ಗೊತ್ತಾಂಡ? ಫೈನ್ ಪಂಡ ಹಿಂಗಿನ ಗೊತ್ತುಂಡ? ಕಾಸು ಕಟ್ರೆ ಎತ್ತ ಬೂರ್ನಿ ನಿಕ್ಲೆ ಮಿತ್ತು ಆ ರಿಯಾಕ್ಷನ್ ತೆತ್ತೊಂಡು. ಓಕೆ ಓಕೆ ಅಂತ ಅಲ್ಲ ಪಲ್ಲಿ, ಓಕೆ ಪಲ್ಲಿ. ಓಕೆ ಓಕೆ, ಥ್ಯಾಂಕ್ ಯು. ಗುಡ್ ಮಾರ್ನಿಂಗ್ ಸರ್. ಸರ್ ಈರ್ ಕೊಡ್ತೀನಿ ಡೈಲಾಗ್ ಮುಲ್ಪನಿ ಉಂಡು ಅವೇ ಸೆಂಟೆನ್ಸ್ ಮತ ಕೋಡೆ ನೋಟ್ಸ್ ಕೊಡ್ತಾರೆ. ಓಕೆ ಓಕೆ ಸರ್. ಯಾ ನೀನು ಎಂಚ ತೋಜ್ವೆ ದಾದೆ ಸರ್ ಇರೇಗ್ ಬೋರ್ಡ್ ಅದೇ ಯಾನ್ ಈತ್ ಗೆಟಪ್ಡ್ ಬೈದೆ ಇರು ಅಂತ ಸ್ಮೈಲ್ ಕೊರ್ಪುಜಾರ್ ಸ್ಮೈಲ್ ಬೋರ್ಡ್ ಇರು ಮಾರ್ನಿಂಗ್ ಸ್ಮೈಲ್ ಕೊರಿಯರಿಂದಾಂಡ ಬೊಕ್ಕ ಬಯ್ಯ ನೇಟಲ ಮಾತೇರ್ನ ಮೋನೇಡು ಸ್ಮೈಲ್ ಉಪ್ಪುಂಡು ಸ್ಮೈಲ್ ಕೊರ್ಲೆ ಸರ್. ಸ್ಮೈಲ್ ಎಂಚ ಕೊರ್ಪಿನಿ ಕೂತಿಚ್ಚು ಸರ್ ಇನ್ನು ಇಂಚ 5.5 ಲಕ್ಷದ ಚೆಕ್ ಉಂಡು 11 ಗಂಟೆದೊಳ ಬ್ಯಾಂಕ್ಗೆ 5.5 ಲಕ್ಷ ಪೋಡು ಎಂಚಿನ ಸ್ಮೈಲ್ ಕೊರ್ಪಿನಿ. ಈ ಟೆನ್ಷನ್ ಮನ್ಪೊಚ್ಚಿ ಸರ್ ಈ ಟೆನ್ಷನ್ ಮನ್ಪೊಚ್ಚಿ ಈರು ಬ್ಯಾಂಕ್ದ ಮ್ಯಾನೇಜರ್ ನಿಂಗೆ ನಂಬರ್ ಕೊಡ್ಲಿ ಯಾನಾರೇ ಕಾಲ್ ಮಲ್ಪ ಎನ್ನ ಪಾತ್ರೆಗಾರೆ ಆ್ಯಪಲ್ಲ ರಿಯಾಕ್ಷನ್ ರಪ್ಪ ತೆತ್ತೊಂಡ್ವಿ ಈ ಮ್ಯಾನೇಜರ್ ಪಾತ್ರೆ. ಹಾಂ ಈರು ಫೋನ್ ನಂಬರ್ ಕೊರ್ಲಿ ಎನ್ನ ಒಂಜೇ ಕಾಲ್ಗೆ ಅರ್ನ ಮೆಲ್ಟ್ ಆದ ಹೋಗ್ಪುಂಡು ಎಂಚಿನ ಹಾರ್ಟ್ ಯಪ್ಪ ಅರ್ನ ಹಾರ್ಟ್ ಯಾನ್ ಪಲ್ಲೆ ಕಂಡು ಕಾಲಿ ಆತ ಪವರ್ ಉಂಡ ನನ್ನ ಸ್ಮೈಲ್ಗೆ ಆತ ಪವರ್ ಉಂಡು ಎಂಕತ್ತು ಎಂಚ ನಮ್ಮ ಬೇಲೆಪುರ ಎಂಚ ನಡತೊಂದು ವರ್ಕ್ ಫಾರಿ ಫಾಸ್ಟ್ ಮೂಜಿ ಪ್ರಾಜೆಕ್ಟ್ ಉಂಡು ಫಿನಿಶ್ ನಮ್ಮ ಐಕತೆ ಯಂಗ್ ಮತ್ತ ದೀತೀನಿ ದಾಗಿನ್ಕಂಡು ಏರ್ಲಿ ಏಜಿದಕ್ಲು ಏರ್ಲಿಚ್ಚಿ ಏಜಿದಕ್ಲು ಬೋರ್ಡ್ ಪನ್ಪರ ಇರಿಗೆ ಏಜಿದಕ್ಲ ಮಿತ್ತ ಕನಿಕರ ಸಮ ಅಣ್ಣ ವರ್ಕ್ ಸ್ಲೋ ಆಪಣತಿ ಐಕೆ ಆಯ್ನ ಆತ್ ಬೇಗ ಯಂಗ್ ಮಾತ ಏನ್ ಬನ್ನ ಸ್ವಲ್ಪ ರಡುಮುಜಿ ಪುಂಡುಲು ಮೊಬೈಲ್ ಡೇ ಇತ್ತ ಮೊಬೈಲ್ ತೂಯೆ ಮೊಬೈಲ್ ಡಾಕ್ಲಿ ತೂಯರ್ ಬಂದು ಬನ್ನ ಕೆಲವು ಮಾತ ಪಾಯಿಂಟ್ಸ್ ಮೊಬೈಲ್ ಡಾಕ್ಲಿ ನೋಟ್ ಮಲ್ದಿದ್ದು ಪುಯರ್ ಐನೊಂದು ಮಲ್ಪಂಡು ನಮಕ್ ಮೊಬೈಲ್ ಟೈಮ್ ವೇಸ್ಟ್ ಮಲ್ತಂದಿಜ್ಜೇರಿ ಪಂಡ ಅವು ಕಂಪ್ಯೂಟರೇ ಅವಜಿ ಮೊಬೈಲ್ ಬೋರ್ಡ್ ಆಗಲಿ ಕಂಪ್ಯೂಟರ್ ಮೊಬೈಲ್ ರಡ್ಲೇಟ್ ವರ್ಕ್ ಮಲ್ಪಿರಕ್ಕೆ ಅಕ್ಲ ಆತ್ ಫಾಸ್ಟ್ ವರ್ಕ್ ಮಲ್ಪಿನಾಗ ನಮ್ಮ ನಿಜ ಎಂಡ ಮುರಣ್ಣ ಪಂಡೀರ್ ಪೇಮೆಂಟ್ದ ಬಗ್ಗೆ ಪೆನ್ಲೆ ಪೇಮೆಂಟ್ದ ಬಗ್ಗೆ ಪನ್ಲಿ ಯಾನ್ ಪಂಟ್ಯಾನ್ ಪೇಮೆಂಟ್ ಈ ಸರ್ತಿ ಒಂಜಿ 500 ಜಾಸ್ತಿ ಕೊರ್ಬೇಕು ಅಂತ ಇರ್ಬಂಡು ಎರೇಗ್ಲ ಪನೋಡ್ಚಿ ಹಾಂ ಎರೇಗ್ಲ ಪನೋ ಅದು ಒಂದು ಪಂಡದ ಆತನಿಂದ ಇತ್ತ ಕೊರೋಡೆ ಹಾಪುಂಡೀರು ಹಿಂಗಿತ್ತ ಐನ್ ಸ್ಟಾಫ್ ಕಮ್ಮಿ ಮಲ್ಪೋಡು ಈರು ಐನ್ ಸ್ಟಾಫ್ ಕಮ್ಮಿ ಮಲ್ಪೋಡು ಅತ್ತೆ ಕಮ್ಮಿ ಮಲ್ತಾನೆ ವರ್ಕ್ ಕಮ್ಮಿ ಆಪುಂಡು ತೊಂದರೆ ಜೊತೆ ಟರ್ನ್ ಓವರ್ ಅಂತ ಕಮ್ಮಿ ಆತಂಡ್ರು ಬಿಸ್ನೆಸ್ ಕಮ್ಮಿ ಆತಂಡ್ರು ಬ್ಯಾಂಕ್ ಲೋನ್ ಕೊರೊಂದಿಜ್ಜಿ ಯಾನು ಇಂಚಿನ ಮಲ್ಪೊಡಿ ಅನ್ನು ಟರ್ನ್ ಓವರ್ ಪಂಡದ ಈರು ದೆತ್ತು ಪಾಡಿಯನ್ನ ನಮ್ಮ ಆಫೀಸ್ದ ಬಗ್ಗೆ ಬ್ಯಾಡ್ ಒಪಿನಿಯನ್ ಬರ್ಪುಂಡು ಐ ಕವು ಮಾತ ಬೊಡ್ಚಿ ಈರು ಟೆನ್ಷನ್ ಮಲ್ಪಚ್ತಾರೆ ಯಾನು ಯಾನು ಓಕೆ ಓಕೆ ಅಂಚೆ ಇರ್ಲಿಜ್ಜಿರಿ ಇತ್ತೆ ಮುಲ್ಪ ಇರ್ಲ ಉಲ್ಲೇ ಬರ್ಪುಜಿ ಇರಡೆ ಯಾನೊಂಜಿ ಕೇನು ಇರಿಜ್ಜಿನ ಪಂಡ್ರ ಬಲ್ಲಿ ಇರ್ನವ್ರ ಕ್ರೆಡಿಟ್ ಕಾರ್ಡ್ ಕೊರ್ಪರಿ ಹಿಂಗೆ ಕೊಂಚೂರು ಐಟಮ್ ಪರ್ಚೇಸ್ ಮನ್ಪರೆ ಉಂಡು ಎನ್ನ ಕ್ರೆಡಿಟ್ ಕಾರ್ಡ್ ಡೆಡ್ ಆತನು ಎನ್ನ ಕ್ರೆಡಿಟ್ ಕಾರ್ಡ್ ಬೋಡ ಓಲ್ ಬೋರ್ ಉಂಡು ಹಿಂಗೆ ಮಾಲಿಗೆ ಬಂತ ಪೋಯರೆ ಅಂದು ಮಾಲ್ ಪೋರ್ ಉಂಡು ಅಂದು ಅವನು ಮಾಲ್ ಪೋದು ಸ್ವೈಪ್ ಮಲ್ತಿ ಕೂಡ್ಲೆ ಮೆಸೇಜ್ ಅನ್ನ ಬುಡಿದಿ ಹೋಗ್ಬೋದು ಮೂಲು ಸ್ವೈಪ್ ಮಾಡ್ತಾನೆ ಇರ್ನ ವೈಫು ಹೋಗ್ನು ಅದೇ ಚತ್ತು ಪಂಡ ಮೊಬೈಲ್ ನಂಬರ್ ಆಲ್ನ ಉಂಡು ಯಾನು ಎಂಚಿನ ಯಾನು ಉತ್ತರ ಎಂಚಿನ ಕೊಡ್ತೀನಿ ಮೊಬೈಲ್ ಯಾನು ಶಾಪಿಂಗ್ ಮಾಲ್ ಎಂಚಿನ ಗೆತ್ತು ಇದೇ ಪಾನೋಲಿ ಇರ್ನ ಫ್ಯಾಮಿಲಿ ದಾಖಲಿ ದಾತ ಕೊಡ್ತಾ ಇருந்து ಬಂಡ ಅಂಡ ನಮ್ಮ ನೇಮ್ದಲ್ಲ ವೈಟ್ ಎಂಟು ಮಾಡ್ತಾರೆ ಈರು ಎಂಚಿನ ಆಣೆ ಒಂಜಿ ಸುಮಾರು ಟೈಮ್ ಅಣ್ಣ ನಮ್ಮ ಓಡೆಲ್ಲ ಪೋವಂದೆ ಹೊರ ನಮ್ಮ ಅಂಚಿ ಕೇರಳ ಟೂರ್ ಪೋದ್ ಬರ್ಕನಿ ಕೇರಳ ಪಾನಗ ಅಲ್ಪ ನಮ್ಮ ಇಂಚಿನ ಅಲ್ಪ ಟೋಲ್ ಗೇಟ್ ಉಂಡತ ಟೋಲ್ ಗೇಟ್ ಪಾಸ್ ಆಗಿ ಕೂಡ್ಲೆ ಬುಡ್ಡಿದಿನ ಮೊಬೈಲ್ ಮೆಸೇಜ್ ಬರ್ಕೊಂಡು ಅವು 50 ರೂಪಾಯಿ ಇಂಚಿನ 60 ರೂಪಾಯಿ ಟೋಲ್ ತೈತೆ ಪೋವಂದೆ ಉಳ್ಳಾಟ ಆಮೀಟ ಪೋಯರೆ ಅಪ್ಪಜಿ ಬರಲಾಗಿದ್ದು ಅಂಚಪುರ ನಮ್ಮ ಹೋದ್ ಬಾರಿ ಪುರ ಕಷ್ಟ ಹಾಕೊಂಡು ಅವು ಪುರ ಕೇ ನೋಡ್ತೀವಿ ಅವನ ಕೇ ನೋಡ್ತೀವಿ ಪೂರ ಬುಡಿದಿ ವಿಷಯ ಗೊತ್ತಾಕೊಂಡು ನಮ್ಮ ಒಂಜಿ ಪಿಕ್ಚರ್ ಪೋಯಿ ಮಾಲ್ ಹಾಂ ಆ ಪಿಕ್ಚರ್ ದ ಮ್ಯಾನೇಜರ್ ಎನ್ನ ಬುಡಿದಿನ ಕಸಿನ್ ಒಲ್ಲ ಗೊತ್ತಂಡ ಎನ್ನ ಕಂಟ್ರೋಲ್ ತೆಗೆದು ಹೋಗು ಶುರು ಆ ಪಿಕ್ಚರ್ ಟಾಕೀಸ್ ಇರ್ನ ಕಸಿನ್ ಅಲ್ಪಡ್ದು ಬೇಲೆ ಇರ್ದೆ ಪೋಡು ಸರಿ ಆಪುನಪ್ಪಾಗ
ಕರ್ಮ ಶೇ ಮುಲ್ಪ ಓಲ್ ಪೊಂಡಲ ಸೇಫ್ ಇಚ್ಚಿ ಅದೇ ಭಾರಿ ಕಷ್ಟ ಆಪುಂಡು ಪಂಡ ಬುಡಿದಿ ಪೂರ ನೋಟ್ ಮಲ್ಕೊಂಡು ಅವೇ ಹೆಚ್ಚಿನ ಅಂಶ ಪೂರ ಇರ್ನ ಬೊಡಿದಿನ ಕಂಟ್ರೋಲ್ಡೇ ಉಂಡು ಇರ್ನ ಒಂದು ಮಾತ್ರ ಒಂಜಿ ಮೂಲು ಉಂಡು ಇಂಜಿನ ಬಾಡಿ ಫುಲ್ ಬಾಡಿ ಪ್ಲೀಸ್ ಇಂಚಿರ್ದೆ ಅಕುಲ್ ತೂವೇರು ಗ್ಲಾಸ್ ಉಡು ತೂಪೇರು ಆಕಲಿ ಎನ್ನ ದೊಂಡೆ ಪಿದಾಯಿ ಬರ್ಪುಣೆ ಜೀರು ಬರ್ದೆ ಬರ್ ನೆಟ್ ಸೆಲ್ಫಿ ದಾಲ ಆಪುಜಿ ಮಲ್ಲ ನೆಟ್ಟಿಗೆ ಓಕೆ ತುಪಿ ಜರತಾ ತುಪಿ ಜರತಾ tu er lepode aklen ಓ मेरे कलम रोडची ಈತ್ ಫೋಟೋ स्टेटस इड पूरा फाड़ रही जी ಈತ್ ಫೋಟೋ ಇರೇನ್ ಗೊಬ್ಬರ ಎತ್ಲೆ ಯಾವ आता वो स्टेटस इड पूरा फाड़ उडची ಸ್ಟೇಟಸ್ ಬುಚ್ಚಪ್ಪ ಸ್ಟೇಟಸ್ ಬತ್ತನೆ ಅನ್ನ ಮರ್ಯಾದೆ ಹೋ ಬುಡಿಜಿನ ಕಣ್ಣು ತೂಜರೆ ಬಲ್ಲೆವು ಓ ಸುರೂಟ್ ಹೆಂಕೊರ ಇರ್ನ ಬುಡೆದಿನ್ ತೂವೋಡು ಆ ಪೊಂಜು ಎಂಚ ಉಂಡು ಒಂದು ಮಂಚಪುರ ಆಪುಜಿ ಬುಡಿದಿ ಅವು ಅವಳು ಪಿದಾಯಿ ಪೋಪುಜಿ ಅವು ಬಾರಿ ಬರ್ಪಿನ ಬಾರಿ ಕಮ್ಮಿ ಯಬ್ಬಾ. ಇಲ್ಲಡ್ದು ಜಾಸ್ತಿ ಬಂಡ ತರಕಾರಿ ಕಂಡ್ರೆ ಮಾರ್ಕೆಟ್ ಯಾಪಲ ಒಂಜಿ ಪಿದಾಯಿ ಮತ ಅಂದು ಪೋಡಿ ಅಂಚ ಪೋಪಲ್ ಶಾಲೆಗೆ ಪೋಪಲ್ ಹಾ? ಶಾಲೆಗೆ ಜೋಕುಲ್ನ ಓಪನ್ ಶಾಲೆಗೆ ಇತ್ತು ಜೋಕುಲು ಪುನಗತೆ ಅಂಚತ್ತು ಜೋಕುಲ್ನ ಓಪನ್ ಹೌಸ್ ಓಪನ್ಡತ ಹಾ. ಐಕ್ ಪುರ ಪೋಪಲ್ ಐಕ್ ಮಾತ್ರ ಅದೇ. ಪುರ ಪೋಪಲ್ ಇತ್ತೆ ಅದೇ ಎಂಜಾಯ್ಮೆಂಟ್ ದಾಲ ಇಜ್ಜೇನ್ ಇರೆಗ್ಲ ದಾಲ ರೇಡ್ದು ದಾಲ ಅಂತ ಟೆನ್ಷನ್ ಪಂಡ ಓಲ್ ಎಂಚಿನ ಎಂಕ್ ಗೊತ್ತಾಪುಜಿ ನಮಕ್ ಟೆನ್ಷನ್ ಇರು ವರ್ಕ್ ಡೇ ಪರ್ ಇಂಚಿ ಗಮನನೇ ಕೊರ್ಪುಜಾರ್ ಯಾನ್ ಪಲ್ಲಕ್ಕೆ ಇರ್ಕೆ ಏಂಡುಂಡತಿ ಒಯ್ಕಲ ಫ್ರೀ ಆದುಪ್ಪೊಲಿ ಯಾಪಲ ಇತ್ತೆ ಇಂಚಿನ ಪನ್ ಇಂಚಿನ ಯಾನ್ ಇಂಚಿನ ಕೇನು ಯಾನ್ ಒಂಜಿ ಪನ್ಪುನ ಇಂಚಿನ ಅಂದ್ಕೇಂಡ ನಮ್ಮ ಟೂರು ಗೀರು ಪೂರ ಓಲ ಬುಡ್ಕ ಒಂಜಿ ದಿನ ಮಟ್ಟಗೆ ನಮ್ಮ ಇಂಚಿ ಕೆಮ್ಮಣ್ಣಂಚಿ ರೆಸಾರ್ಟ್ ಇಡ್ಬೋದು ಕುಲ್ಲದು ಬರ್ಕ ಗೊತ್ತಾಪ ಮರ ಇದೆ ಇದಕ್ಕೆ ಯಾತು ಮಂಡ ಇಜ್ಜ ಪಂಡ ಈರು ಮಿನಿಸ್ಟರ್ ಪೋಪುನತ್ತ ಜನಕುಲು ಪೂರ ಈರು ಬನ್ನಾಗ ಬರಿಯರೆ ಎಂಚಿನಿ ಈರು ಈತ್ ಮಲ್ಲ ಬಾಸ್ ಯಾನ್ ಎಂಕಲ ಪೂರ ವರ್ಕರ್ ನಕಲ್ಡ ಇರೇನ ಬಗ್ಗೆ ಪೋಡಿಪಾದ್ದೀತೆ ಐಕೆ ಏರ್ಲ ಇರ್ನ ಬಗ್ಗೆ ತೂಪುನೆ ಇಚ್ಚಿ ಎಂಕಿಲ್ಲ ಕೆಲವು ಸರ್ತಿ ಬತ್ತದಂತೆ ಸ್ಟಾಫ್ ಅಂತ ಪಾತೇರೋಡು ಇಂಚ ಬೇಲೆ ಅಕ್ಲಿಗೆ ಇಂಚಿನ ಆಪುಂಡು ಮಾಡೋದು ಗೊತ್ತಾಪುಂಡು ಅಕ್ಲಿಗೆ ಎಂಜಿನ ಆಪುನ ಅಕ್ಲಿಗೆ ಒರ್ತಿಗೆ ತಾರೆ ಗೊತ್ತುಂಡು ಒರ್ತಿಗೆ ಬಂಜಿ ಬೇನೆ ಒರ್ತಿಗೆ ಕಾರ್ ಬೇನೆ ಒರ್ತಿ ಸ್ವೀಟ್ ಆತನ್ ಅವನು ಮತ್ತೆ ಕೇನ್ವಾರ ಯಾಪಲ ವರ್ಕರ್ ನಕ್ಲ ದಾದ ಆಪುಡು ಒಂದು ಕೇಂದ್ರನೇ ಬಲ್ಲಿ ಇರು ಯಾಪ ಕೇಂಡರು ಮಾತು ಇರ್ನ ಮಿತ್ತು ಪಾಡ್ದು ಬಿಡ್ಪೇರು ಓ ಅಲ್ಲೇ ಬ್ಯಾಂಕ್ ಹಿಡ್ದೆ ಫೋನ್ ಹಾಂ ಗಿಪ್ಪು ತೊಲ ಬ್ಯಾಂಕ್ದ ಗಿಪ್ಪು ಯಾನ್ ಇಂಚ್ ಮಾಡ್ರೆ ಅಪ್ಪುಜಿ ಮೊಬೈಲ್ ಉಂಡತ ವಾಶ್ರೂಮ್ ಪೋತೆ ವಾಶ್ರೂಮ್ ಪೋತೆ ವಾಶ್ರೂಮ್ ಪೋತೆ ಹಲೋ ಹಾಂ ಯಾನ್ ಅವು ಇಮೇಲ್ ಮಲ್ತೆ ಇರು ಕೋಡೆಲು ಬನ್ನ ತಿಕ್ಕಿಚಾರು ಅವು ವಿಷಯ ತಾತನ್ಕೇಂಡ ಎಂಕಲ್ ನಾವು ಮನಿ ಕಟ್ಟುನ ಒಂಚೂರು ಬ್ಲಾಕ್ ಆತನು 8 lakhs ಅನ್ ಓ ಅಂಚೆ ತೀರ್ವರ ಎಂಕ್ಲ ಆಫೀಸ್ ಬಲೆ ಯಾನುಲ್ಲ ಆಫೀಸರ್ ಉಲ್ಲೆ ಓಕೆ ಓಕೆ ಅವು ಬನ್ ಏ ಅಂಚೆ ತಾಲ ಕನೇರೆ ಪೋಚಿ ಯಾನ್ ದಾಲ ಅಂಚಿನ ದಿತ್ತನುಜಿ ಅಂದು ಕನಪುಂಡ ಎಂಕ ಗೋಲ್ಡ್ ಪಂಡ ಇಷ್ಟ ಗೋಲ್ಡ್ ಒಂಜಿದೆ ತಲ್ಲೆ ಹೆಚ್ಚು ಹೆವಿ ಪಡ್ಚಿ ಒಂಜಿ ಮೂಜಿಪ ಬಂದ ಓಕೆ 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 ಸರ್ ಓಕೆ ಓಕೆ ಆ ರೀತಿ ಬರ್ಪೇರು ಗೀರು ಮುಲ್ತು ಪೋಲಿ ಬೊಕ್ಕ ಆರು ಬತ್ತಂಡ ಅರೆಗೆ ವರ್ಕೌಟ್ ಆಪು ಜೀ ರೀತಿಂಡ ಅರೆಗೆ ವರ್ಕೌಟ್ ಆವಡು ನಾನು ಯಾನ್ ಮಾತ್ರ ಪೋಡು ते आर बन्नग यान बोर्ड ಈರು ಪೋಡು ಪಂಡ ಯಾನ್ ಅರಡ ಪಂಡದ ಆತನ್ ಈ ಆಫೀಸ್ ಮೈನ್ ಎನ್ನ ರೈಡೆ ಇಂಕ್ರಿಮೆಂಟ್ ಬಗ್ಗೆ ಹಾ. ಬೊಕ್ಕ ಪಾತಿರ್ಗ ನಮ್ಮ ಈ ಒಂದು ಪ್ರಾಬ್ಲಮ್ ಸಾಲ್ವ್ ಆವಡ್ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಅಂಡ್ ಈರು ಎಂಜಿನ ಅಂದ್ಕಂಡು ಈರು ಎನ್ನ ಮಿತ್ತು ಮುಡ್ದು ಬಿಡ್ಲಿ ಯಾನ್ ತೂವೇನು ಮತ್ತೆ ಈರ್ನ ಫೋನ್ ಬರಡು ಈರನ್ನ ಅಟೆಂಡ್ ಮಾಡ್ತಾರೆ ಪೋಚಿ ಈರು ಅಂತ ಲೂಸ್ ಆದ ಪಾತಿರ್ವಾರ ಅವಾಕ್ಲಿಗೆ ಒಂದು ಮಿಂದು ತಿಕ್ಕಿಲೆ ಕಾಪು ಐಕ್ ಈರು ಮನಿ ಪಂದ ಕುಲ್ಲಿ ಓಕೆ ಆ ಫೋನ್ ಈ ಮೊಲೆಕುಲ್ಲ ಫೋನ್ ಗೆಪ್ಪಲ ತೊಂದರೆ ಯಾದಾಗ ಫೋನ್ ಏಪ ಫೋನ್ ಬರ್ಕ ಅಲ್ಲಿ ಬರ್ತೇನೆ ಈರು ಮುಟ್ಟಚ್ಚಿ ಓಕೆ ಮುಟ್ಟಚ್ಚಿ ಒಂದು ನಿಮಿಷ ಗಿಪ್ ಹಲೋ ಹಾಂ ಬನ್ಲೆ ಹಿಜಿ ಬಾಸ್ ಬಿಸಿ ಉಳ್ಳೇರು ಅಂದ ಇತ್ತಾರೆ ಫೋನ್ ಕೊರ್ರೆ ಆಪುಜಿ ಯಾರು ಮೀಟಿಂಗ್ ಉಳ್ಳೇರು ಅಂದ ಕ್ಯಾಬಿನ್ ಉಳ್ಳೇರು ಪನ್ ಬೇತಕ್ಲಿ ಲೇಡೀಸ್ ಹಲೋ ಅಂದಾನೆ ಈರು ಒಟ್ರಾಚಿ ಪಾತಿರ್ಚು ಗೊತ್ತಾಂಡತೆ ಬಾಸ್ ಏರು ಅವಡಿ ನಂಗೆ ಏನೋ ಒಂಜಿ ಲೇಡೀಸ್ ಕರ್ಮ ಹಲೋ ಇಂದ ಯಾನ್ ಪನ್ಪುನಗೆ ಇಲ್ಲಿ ಈರ್ನ ವಾಯ್ಸ್ ಕೇಂದ್ರಗೆ ನಿಂಗೆ ತಾತನು ಗಲೀಜಿಂದ ಆಪುಡು ಈರು ಅಂಚಿನಕ್ಲು ಮತ್ತ ಅರಡ ಟಚ್ ಡುಪ್ಪೆರೆ ಬಲ್ಲಿ ಅರ್ನ ಗುರ್ತೊಪ್ಪೆರೆ ಅವು ನಿಖಲ್ ಬೊಕ್ಕ ಡೊನೇಷನ್ಗೆ ಕೇನು ಯಾನ್ ತೂತೆ ಕೆಲವರೆ ಅಂಚನೆ ಫೋನ್ ಮಾಡ್ಕೊಂಡು ಡೊನೇಷನ್ ಎಂಕ್ಲ ಆಫೀಸರ್ದು ಏತ್ ಕೊರ್ಪುನೆ ಅಂಚ ಎಂಕ್ಲ ಅಡ್ವರ್ಟೈಸ್ ಮಾತ್ರ ಬೇತೇನೆ ಉಂಡು ಪಿರಿಯಡ್ ಡೊನೇಷನ್ ಐಕ್ ನೆಕ್ಕಂದು ಅಮೌಂಟ್ ಏತ್ ಕೊರಡಿಯಾ ಓಯರ್ನ ಅಲ್ಲ ಪುದರ್ ಕಟ್ಟು ನಂಗೆ ದಾದ ಹಲೋ ಅಂಚತ್ತು ಆರು ಕ್ರೆಡಿಟ್ ಕಾರ್ಡ್ ಕೊರ್ರೆ ಎಂಕೆ ಪೋಡಿವೇರು
ಬೊಕ್ಕ ನಿಕ್ಲೆ ಕೊರ್ಪೇರಾ ಈಚಪ್ಪ ಸಾಧ್ಯನೇ ಇಜ್ಜಿ ಅಮೌಂಟದ ವಿಷಯ ಪಾತಿರ್ನೇ ಅಗತ್ಯ ಇಜ್ಜಿ ದಯ ಪಂಡ ಆರು ಎಂಚಿನ ಅಂದ್ ಆರು ಎನ್ನ ಕಂಟ್ರೋಲ್ಡ್ ಉಪ್ಪುನಿ ಮೂಲಿ ಯಾನ್ ಪನ್ಲೆಕ್ಕ 6 ಪನ್ಲೆಕ್ಕ ಊಲ ಇಜ್ಜಿ ಇದು ಮನ್ಪೋಚಿ ದಾಲಾಪಿ ಮನ್ ಹಲೋ ಹಾಂ ಅನ್ ಯಾನ್ ಪಂಡಿನ ಒಂಜಿ ಗೀಟ್ ಮೀರ್ ದಾರ ಪೋಪುಜೇರು ಪೋವಡಿಗೆ ಅರ್ನ ಮುಸುಂಡುಗ ದರ್ಪುಜೆ ಪಂಡಿ ಪಂಡಿ ಕಾಲ್ ಪಂಡಿ ಹಲೋ ಹಾಂ ಓಕೆ ಫೋನ್ ದಿಲ್ಲ ಹಣೆ ಬರ ಕೆಟ್ಟನಾಲು ಏರದನ್ನ ಗಲೀಜಿ ಒಂಜಿ ಸೆನ್ಸ್ ಇಜ್ಜಂದೆ ಪಾತಿರು ಈ ಡೊನೇಷನ್ ಬರ್ಪಿರತ್ತ ಈಗ ಅಂಚನೆ ಪಾತಿರು ಯಾನ ಐಕೆ ಯಾನ್ ಏರಿಲ್ಲ ಏರಿಲ್ಲಿಗೆ ಎನ್ಪುನ್ನೆ ಇಜ್ಜಿ ದಾಯ ಗಾತಿದೆ ಖುಷಿ ಮಾತ್ರ ಇರ ಕೈ ಬಾರಿ ಸ್ಮೂತ್ ಅತೆ ಇರ ಕೈ ಸ್ಮೂತ್ ಇಂಕ್ ದಾಯ ಇನಿ ಒಂಚೂರು ಖುಷಿ ಅವೊಂದುಂಡು ಬಂಡ ಕಾಟೆ ಒಂಜಿ ಬಾರಿ ಟೆನ್ಷನ್ ಅಡಿತೆ ಎತ್ತೆ ಒಂಚೂರು ಒಂಜಿ ಮನಸ್ಸಿಗೆ ಒಂಜಿ ಸಮಾಧಾನ ಐಕೆ ಸ್ಮೈಲ್ ಇತ್ತು ಯಾಪಲ ಖುಷಿ ಆಪ್ ನಮಕ್ ದಾದಿ ದಾದ ಅಂಚು ತಾಲೆಜ್ಜಿ ಪೊಕ್ಕಡೆ ಅಕ್ಲಿಂದ ಬಂದ ದಾದಿ ದಾದಿ ಈರೊಂಜಿ ಇಂದೋತ ಯಂಗ್ ಇಂದೋತ ನಾಳೆ ಏಜ್ ಆಯ್ಲಕ್ಕೆ ಮಲ್ಪರ್ ಪೊಕ್ಕಡಿದ್ದೀನ ಇರಿಟ ನಲ್ಲ ಸ್ಟೆಮಿನ ಉಂಡು ತೂನ ಗೊತ್ತಾಪುಂಡು ಅದೇ ಹೆಂಕ್ ಇಂದು ಮತ ಮಲ್ಲ ಪೊಸದ್ ಅಲತ್ತೆ ದಾಯಕೆಂದ ಫ್ರೀ ಆದು ಪೋಡು ಎನ್ನ ಲೆಕ್ಕ ಆತೆ ಯಾನು ಫ್ರೀ ಆದು ಪೋಡು ನಮ್ಮ ಮಂಚು ಪೋಯಿ ಓ ಅಪಗ ಇರೋ ಮೆಸೇಜ್ ಏರೆಗ್ಲ ಪೋಪುಜ ಈ ಸ್ಟಾಪುದ ಬಗ್ಗೆ ಕೇಂಡಲ ಕಾರಿ ದೂರು ಚಾಡಿ ಲಡೈ ಬುಂಡ ಏರು ಎಡ್ಡೆ ಪಾತೆ ಏರು ಸ್ಟಾಪ್ ಎಡ್ಡೆ ಉಳ್ಳೇರಿ ತೀರ್ಥ ಸೆಕ್ಯೂರಿಟಿ ಇಲ್ಲಿರತ್ತೆ ನಮ್ಮ ಆರ್ ಬೆಸ್ಟ್ ಯಾಪತ್ತೊಂಡ್ಲ ಕೈದೇರ್ಪುನಿ ಬೊಕ್ಕ ವಿಸಿಲ್ ಅರ್ನೇಟ್ ಕೈಟ್ ದಾಯ ಕೊಡ್ತೇರಂದು ಗೊತ್ತಿಜ್ಜು ಉರ್ತೊಂದೇ ಪೋಡು ಗಾಡಿ ದುಂಬು ಪೋಡು ಪಿರ ಪೋಡು ಉರಿಪೋಯ್ರು ಆರ್ ಏತ್ ಡ್ಯೂಟಿ ಸಿನ್ಸಿಯರ್ ಆದ ಮಲ್ತೊಂದಿಲ್ಲ ಪಣ್ಯ ನಾಯಿ ಗಂಚಂದಿಗೆಂಡ ಓಕೆ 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 ತುಲ ಎಂಚಿನ ಒಂದೊಂದು ಎಂಚಿನ ಏರ್ನ ಮೇಲ್ ಕುಲ ಓ ರಾಮಾಂಜನೇಯ ಬಾಕಿ ಉಂಡ ಕಾಸು ಅಕಲ್ನ ಕಾಸು ಬಾಕಿ ಅತ್ತೆ ಅಕಲ್ನ ವರ್ಕೆ ನಮ್ಮ ಫಿನಿಶ್ ಆತಿ ಜತೆ ಅಕಲ್ನ ವರ್ಕ್ ಫಿನಿಶ್ ಆಂಡ ಅರ್ನ ವೈಫ್ನ ಕಸಿನ್ ಓರಿ ಆಯ್ನ ವಿಠಲ್ಜಿ ಅಕಲ್ನ ಒಂಜಿ ಬೇಲೆ ಉಂಡು ಒಂಜಿ ಆಂಡಲ ಒಂಜಿ ಇಮೇಲ್ ಆಂಡಲ ಒಂಜಿ ಒಂಜಿ ಪಾಸಿಟಿವ್ ಬರಂದ ಹಾ ಒಂದು ಇತ್ತೆ ಸಾಲದ ಕಲ್ನ ಇಮೇಲ್ ಬೇಲೆ ಆವಂದಿನ ಇಮೇಲ್ ಕಂಪ್ಲೇಂಟ್ ಅಂಚಿಡ್ದು ಗವರ್ಮೆಂಟ್ ಸರ್ಟಿಫಿಕೇಟ್ ಇಜ್ಜಿಗೆ GST ಕಟ್ಟದಿಜ್ಜಿ ಪ್ರೊಫೆಷನಲ್ ಟ್ಯಾಕ್ಸ್ ಕಟ್ಟದಿಜ್ಜಿ ಎಂಚಿನ ದೇವಾ ಈ ಟೆನ್ಷನ್ ಮಲ್ಪೊಚ್ಚಿ ಅತ್ತು ಈ ಟೆನ್ಷನ್ ಮಲ್ಪೊಡ್ಚಿ ಅಂದ್ ಯಾನ್ ಇಂಚನೆ ಮುನಿ ಆಂಡ ಯಾನ್ ಸತ್ಯ ಬಂದ್ ಬ್ಯಾನ್ ಒಂಜಿ ತಿಂಗಳು ತುಲ ಯಾನ್ ಕಂಪನಿ ಬಂದ್ ಮಲ್ಪ ಈ ಅಂಚ ಮಲ್ತನ ತುಲೆ ಯಾನ್ ಈರೇನ್ ನಂಬದತ್ತೆ ಮನೆ ಬಂದು ಎಲ್ಲಿ ಮುಲ್ಪ ಆಫೀಸ್ ಬತ್ತ ಕುಲ್ಲುನಿ ಈ ಅಂಚ ಮಲ್ತಾನೆ ಎಂಗಲ್ ತಾತ ಮಲ್ಪ ಕಡಿತೀನಿ ಈರು ಒಟ್ರಾತಿ ಯೋಚನೆ ಮಲ್ಪೋರೆ ಈರು ಟೆನ್ಷನ್ ಇಕ್ಕಲ ಟೆನ್ಷನ್ ಒಂಜಿ ಸೊಲ್ಯೂಷನ್ ಉಂಡೇ ಉಂಡು ಗೊತ್ತಾಡತ್ತೆ ಸೊಲ್ಯೂಷನ್ ತಿಕ್ಕೊಂಡು ಈರ ಟೆನ್ಷನ್ ಮಲ್ಪೊಚ್ಚಿನ ಬಂಡತ್ತೆ ಬುಲಿಪುನಂದತ್ತು ದಾಯಕಂದಿಕೆಂಡು ಯಾನು ಮಾತೇನು ಬುಡ್ದು ಈರ್ನೊಟ್ಟಿಗೆ ದಾಯಪ್ಪುನಿ ನಮ್ಮ ಆಫೀಸ್ ಎಡ್ಡಿಡು ಪೊಡುನು ಮಾತೇರ್ನ ವಿಷಯ ಬುಡ್ಲೆ ಆಕ್ಲು ವರ್ಕರ್ನ ಆಕ್ಲು ಬುಡ್ತಾನೆ ಪೋಡಿ ಯಾನ್ ಪನ್ಪುನಿಂದಾಂಡ ನಮ್ಮ ಈ ಆಫೀಸ್ ಬಂದ್ ಮಲ್ಪುಗ ನಮ್ಮನೆ ಬೇತೆನ ಸಪ್ರೇಟ್ ಆದ ಓಪನ್ ಮಲ್ತು ಕುಲ್ಗ ಎಂಚಿನ ಆಫೀಸ್ ದಾನೆ ಓಪನ್ ಮಲ್ತದ ಕುಲ್ಲು ಆಫೀಸ್ ಆಫೀಸ್ ಮಂತು ಕುಲ್ಗ ಬಂದ್ ಮಲ್ಪು ಒಂದು ಬಂದ್ ಮಲ್ಪುಗ ನೆತ್ತತೆ ನಮಗಿತ್ತೆ ನೆತ್ತ ಪಿರಾಡ್ ಧ್ಯಾನ್ ಏತ್ ಕಷ್ಟ ಬೈದೆ ನೆತ್ತ ಪಿರೋಡು 17 ವರ್ಷದ ಮೆನತುಂಡು ನೆಟ್ ಓಕೆ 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 ಬಂದಾಪಿನ ವಿಷಯ ಬರಂದು ಎಂಕ್ ರಿಸಲ್ಟ್ ಬೋರ್ಡ್ ತುಲೆ ಅಲ್ಪ ಶಬ್ದಕ್ಕೆ ಏನೊಂದುಂಡು ಪಿದಾಯಿ ಶಬ್ದಕ್ಕೆ ಏನೊಂದುಂಡು ಎಂಚಿನ ತುಲೆ ಒನ್ ಮಿನಿಟ್ ಪರ್ಪೇರ್ ಅಕ್ಲಿಗೆ ಯಾನ್ ಮುಲ್ಪ ಉಲೈ ಕುಲ್ದತಿ ಹೌದು ಅದನ್ನ ಒಂದು ಆ ಒಂದುಂಡು ಐಕ್ ಬಡದು ಏನಿತ್ತು ಅಕ್ಲೆ ಪಾತಿರ್ದೆ ಬರ್ಪೇರ್ 1 ಮಿನಿಟ್ ವಾಟ್ಸ್ ಮೈ ದಾದಿ ನಿಕ್ಲು ವರ್ಕ್ ಮಲ್ಪರೆ ಬೈದಿನ ಅತ್ತ ಮುಲ್ಪ ಎಂಜಿನ ಟೈಮ್ ಪಾಸ್ ಬೈದಿನ ಎಂಜಿನ ಇಡೀ ದಿನ ಮೊಬೈಲ್ ತುಪ್ಪುನಿ ಹೇಯ್ ಈ ಮೊಬೈಲ್ ಎಂಜಿನ ಕನೈತಾ ಇವರ್ ಸೀಟ್ ವರ್ಕಿಂಗ್ ಟೈಮ್ నువ్వు ಎಂಜಾಯ್ ಮಲ್ಪರ್ನಾ ಗೊತ್ತಾಪ ಜನಿಕ್ ಓ ಕನ್ನಡಕ್ಕ ದೀತ ಮಲ್ಲ ಹಾ ಪಿರದ್ದೆಲ್ಲಿಪ್ಪು ಆತ ಆಫೀಸರ್ ಬಾಸ್ ಉಳ್ಳೇರು ಬಂದ್ಬಂದು ಆತ ಮೈಂಡ್ ಇದ್ದಿಜ್ಜ ಗೆಟ್ ಲಾಸ್ಟ್ ಹಲೋ ಪೋ ಓ ದುರ್ಯೋಧನ ಕುಲ್ಲಲ್ಪ ಮೇನೆ ಒಂಜಿ ಮೇಕಪ್ಪು ಮೇನೆ ಡ್ರೆಸ್ಸ ವರ್ಕ್ ಮಲ್ಪನ ಬಡ್ದು ಹಲೋ ಒಂಚೂರು ಪಂಡ್ರೆ ಪೂಜ ಈರು ಆಫೀಸರ್ ಒಂದು ಇನ್ಚಾರ್ಜ್ ಆತ ತೂ ಒಡೆ ಪಡ್ಚು ಮಲ್ಲೆ ಅಲ್ಪ ಬಾಸ್ ಗೊತ್ತಾಂಡ ತಾತ ಬಂತೀರಿ ಬಾಸ್ ಏನನ್ನು ಕಟ್ಬಿಡ್ದು ಕೊರ್ನಿ ಅಲ್ಪ ತಾತನ ಶೌಟ್ ಒಂದು ಐಕ್ಯಾ ಬತ್ತೀನಿ ಗೊತ್ತಾಡತ್ತೆ ಓ ಕನ್ನಡ ಕಥೆಯ ಎಂಕ ದಾಲ್ ಮನ್ಪೇರೆ ಆಪುಜಿ ದೇಪಂಡ ಎಂಕಲ ಫ್ಯಾಮಿಲಿದ ಹುಡುಗೆ
ಅಂಚಾದ ಹಲೋ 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 ವಾಟ್ ಈಸ್ ದಿಸ್ ಅತಿನ್ ಕರಡ ಪಾತೆರುಂಡು ಇಂದ ಆಫೀಸ್ ರೂಮ್ ವಾಶ್ರೂಮ್ ಮತ್ತೆ ಅಂಜ್ ಬೋಲೆ ಓಕೆ ಒಂದೇ ಇದು ನಿಕ್ ಪಂಡ ಅರ್ಥ ಪೂಜ ಏನ್ ಕರಡ ತೂದು ಪಾತೆರ್ತೆ ಪೋಡಿತ್ತೆ ಹಲೋ ಏಕವಚನ ಪಾತ್ರೆ ಚಾಲ್ ಮೂಲ್ ಪಂಡದು ಗೊತ್ತಾಡ ಏಯ್ ವರ್ಕ್ ಪ್ಲೀಸ್ ಛೇ ಮುಲಡೆ ಇಂಚಿ ಮುಲ್ಲೇಡಾಗ್ತು ಇತ್ತೆ ಅರಣ್ಯ ಕೆಲವರು ಜನ ಬತ್ತ ಪಾತ ಅರಣ್ಯ ಫಾಲೋ ಮಲ್ತೊಂದುಲ್ಲೆ ಬಾಕಿ ದಕ್ಕಲಕ್ಕೆ ಏನೋ ನಂದು ಏನದಾನೆ ಈ ನಿನ್ನೆ ಈರು ಏರಣ್ಯ ಎಂಕ್ ತಾನೆ ಈರು ಎಂಕ್ ಅಗತ್ಯನೇ ಇದ್ದಿದೆ ಯಾಕಂದ್ರೆ ಯಾನ್ ಪನ್ಲೆಕ್ಕ ಮುಲ್ಪ ನಡ್ಪುನಿ ಎಂಕಲ ಆಫೀಸರ್ ಯಾನ್ ಪನ್ಲೆಕ್ಕ ಪೋನಿ ಗೊತ್ತಾಡತ್ತೆ ಎಂಕಲ ಬಾಸ್ ಟೆನ್ಷನ್ ಕೊರು ಚಾರಿತೆ ಕ್ಯಾಬಿನ್ ಉಳ್ಳೆ ಅದು ಮೀಟಿಂಗ್ ಉಳ್ಳೆ ಮೀಟಿಂಗ್ ಡುಪ್ಪನದ ಅರೆ ಪಾತೆರ ಆಪುಜಿ ಪಾತೆರ ಬುಟ್ಪನ ಯಾನ್ ಟೆನ್ಷನ್ ಕೊರ್ರೆ ಪತ್ತಿನತಿ ಎಂಗ್ ಕರಡ ಪಾತೆರುಂಡು ಪಾತೆರ್ದು ಪೋಪುನು ಏರ್ಲ ಮಾತೆಲ್ಲ ಟೆನ್ಷನ್ ಕೊರ್ರೆ ಬಲ್ಲಿನ್ ಬರ್ಪೇರು ಫಂಕ್ಷನ್ಸ್ ದಾದಾನ ಅಮೌಂಟ್ ಕೊಡ್ಕೊಂಡು ಐಕ್ ಬರ್ಪೇರು ಆತೆ ನಾ ಸುರುಕ್ ಪೋದಾರಿಲ್ಲಿ ಪುಲ ಪೋಲ ಏರು ಅರ್ನ ಬಾಯಿ ನಂಗೆ ಮತ್ತೆ ಪಾತ್ರೆಗೆ ಏನ್ರಿ ಅಂತ ತಯಾರಿತಿ ಗೊತ್ತಾಣತ್ತ ನಿಕ್ಲೆ ಅಂಚೆಲ್ಲ ಪಾತ್ರೆ ಉಂಡುಂದಾಂಡ ಒಂದು ವೇಟ್ ಮಾಡ್ಕು ಏತ್ ಪೊರ್ತು ಮುಟ್ಟ ಏತ್ ಪೊರ್ತು ಮುಟ್ಟ 4 o'clock ಪಂಡ ಎಂಕ್ ಬೇಗ ಬೇಲೆಜ್ಜಾ ಅವು ಎಂಗ್ಲೇಜ್ ಅವು ಬುಡ್ದು ಪೋತು ಜದ ಪಂಡ 4 o'clock ಮುಟ್ಟ 4 o'clock ಆತಿನಟ ಯಾರು ಮೂಲ ವೇಟ್ ಮಲ್ಪೋಡ ವೇಟ್ ಮಾಡ್ ಏತೇತ್ ಮಲ್ಲ ಜನಪದ ವೇಟ್ ಮಾಡ್ಪೇರು ಯಾರಿಗೆ ಕೊಡದೆ ತುಕ ಬೇತಕಲ ಬಗ್ಗೆ ಹೆಂಗ್ ಗೊತ್ತುಜ್ಜಿ ಎಂಕ್ ಇತ್ತೆನ ಎಡ ತೂದು ಪಾತೆರ್ದು ಪೋಡು ಪೋಲೆ ಪುಲ ಇತ್ತೇನೆ ಅವ ನಿನ್ನ ಲಾಸ್ಟ್ ಡೇಟ್ ಅಪ್ಪಗ ನಾ ಇತ್ತೆ ಆಪುಜಿ 4 o'clock ಮುಟ್ಟ ಫುಲ್ಲು ಪಾತಿರ್ ದುಪ್ಪು ಯಾನೆ ಇತ್ತನೇಟ ಏಕವಚನ ಬಹುವಚನ ಪಾತಿರ್ ನಾನು ಏಕವಚನ ಪಾತಿರ್ ಎನ್ನ ಬಗ್ಗೆ ನಿಗ್ ಗೊತ್ತುಜ್ಜಿ ಗೊತ್ತಾಯ ಪುನಃ ಪೊರ್ಚಿ ಎಂಕ್ ಈ ಏರಾಂಡ ಎಂಕ್ ತಾನೆ ಈ ಲೆಪ್ಪು ಮರ ಇದೆ ಪೋದು ಶಟ್ ಯುವರ್ ಮೌತ್ ಮುಲ್ಪ ಶೌಟ್ ಮಲ್ಪೆರ್ ಬಲ್ಲಿ ಇಂದು ಆಫೀಸ್ ರೂಮ್ ಎಲ್ಲ ಕಂಪ್ಲೇಂಟ್ ಸೆಕ್ಯೂರಿಟಿ ಡಿಪಾರ್ಟ್ಮೆಂಟ್ ಸೀದಾ ಪಿದಾಯ್ ಪಾಡ್ಪಾರ ಗೊತ್ತಾಡತ್ತ ದಾ ಯಾನ್ ಏರುಂದ ನಿಗ್ ಗೊತ್ತುಜ್ಜಿ ಈ ಏನೇನ್ ನಿಂಗೆ ಗೊತ್ತಾದಲ್ಲ ಪ್ರಯೋಜನ ಇಜ್ಜಿ ಮೂಲು ಯಾನ್ ಎಂಕಲ ಆಫೀಸರ್ ಯಾನ್ ಪಲ್ಲೆಕ ನಡಪುರಿ ಎಂಕಲ ಬಾಸ್ ಯಾನ್ ಪಾಡ್ನ ಒಂಜಿ ಗೀಟ್ ಅಂಚಿ ಪೋಪಿಜೀರ್ ಇತಿ ಲೆಪ್ಪು ಜನ ಏರಿ ಅರೆ ಲೆಪ್ಪು ಜನ ನೋನು ಏಯ್ ಶೌಟ್ ಪೊರ್ಚಿ ಗೊತ್ತಾಡತ್ತ ಒಂತೆ ಸೈಲೆಂಟ್ ಆದ್ ಪಾತೀರ್ ಪೂದು ಲೆಪ್ಪುಲ ಸೈಲೆಂಟ್ ಆದ್ ಪಾತೀರ್ನ ನಿಕ್ ರೆಸ್ಪೆಕ್ಟ್ ಕೊರ್ಪೆ ಇಜಿಂದಾಂಡ ಯಾನ್ ಇಂಜನಿ ಅಡ್ಡೆ ಒಂಜಿ ಕ್ಲಿಯರ್ ಮಾಡ್ತಾನೆ ಯಾರು ಮುಲ್ತುರ್ದು ಅಂಚಿ ಕಾರ್ದೆ ಪೂಜಿ ಓ ಹೆಚ್ಚಿನ ಅಂಶ ಬಳಿಕ ಪೇಮೆಂಟ್ ಬಿನ್ ಬ್ಯಾಲೆನ್ಸ್ ಕ್ಲಿಯರ್ ಆಪನು ನಾನು ಬಿಕ್ಕುಂದಾನೆ ಈ ಪೋರೆ ಲೆಪ್ಪು ಮರ ಇದೆ ಡೋಂಟ್ ಶೌಟ್ ಮೂಲ್ ಶೌಟ್ ಮಾಡ್ಚಿ ಸೈಲೆಂಟ್ ಗೊತ್ತಲ್ಲ ಒಂದು ವೇಟ್ ಮಾಡ್ಕೋ 4 o'clock ಮುಟ್ಟ ವೇಟ್ ಮಾಡ್ದಲ್ಲ ದಾಲ ಹಾಪುಜಿ ನಿನ್ನ ಬಾಡಿ ಗಟ್ಟಿಂಡು ದಾಲ ಕುಂಬಾತಿನ ಬಾಡಿ ಹತ್ತು ಪೋ ಮುದುರ್ದು ಏಯ್ ತಾನೇ ಪೋ ಮತ್ತೆ ಬರ್ಚಿ ಮಲ್ಲ ಓಹೋ ಒಂಜೊಂಜಿ ಒಲ್ತೊಲ್ತು ಎಂಜಿನ ಹಲೋ ಪಂಡ್ರೆತ್ತಿನ ಮೂಲಿ ಪಂಡ್ ಡೈಲಾಗ್ ಬಂತು ಹಾ ಒಯ್ಕಲ ಅಚನ ಫೋನ್ ಅದೇ ಪೂಜಾತ ಸೈಲೆಂಟ್ ದೀತು ನಂದು ಛೇ ಇಂಚಿನಾಗೆ ದಾಲೆಜ್ಜಿ ಅಕ್ಲ ಇಂಜಿನ ಮೊಬೈಲ್ ಇಂಜಿನ ಮೆಸೇಜ್ ಬೈದನ್ಗೆ ಐನ್ ಒರಿ ಜೋರ್ ಜೋರ್ ಪಾತೇರು ಆತೆ ಎಂಕಿನ ಬ್ಯಾಂಕ್ದ ಮೆಸೇಜ್ ಹತ್ತವು ಬೇತೆ ಇಂಜಿನ ಏರನ ಒಂಜಿ ಪೊಣ್ಣನ ಒಡೆಗಾಕೊನ್ನೋದು ಒಂದು ಮಲ್ದೇರಿಗೆ ಮರ್ಡರ್ ಮಲ್ ಐಟಲ್ ಶ್ರುತಿ ಪಂಡ ಪೀಸ್ ಮಲ್ದೇರಿಗೆ ಅವು ಬ್ಯಾಂಗ್ಳೂರ್ ಅವಬಿಡ್ಚಿ ಹೌದಾದನ ಒಂದು ಶ್ರುತಿ ಪಂಡ ಏರು ಶ್ರುತಿ ఆయన ಶರಣತ್ ಅಲೆಗೆ ಏರು ಇಂಕುಲು ಕರೆಕ್ಟ್ ಸಂಬಳ ಗುರುಬುಜಿ ಬಣ್ಣ ಪಿದಾಯಿ ಪಾತಿರೊಂದುಲ್ಲ ಅಲ್ಗೆ ಏರು ಇಂಕುಲು ಸರಿ ನಮ್ಮೆಟ್ಟು ಶ್ರುತಿ ಇತ್ತೆಡ್ಲ ಹಾಲು ಬೇಲೆ ಬಿಡ್ದು ಪೋತಲ್ಲತಿ ಹಾಲು ಬೇಲೆ ಬಿಡ್ದು ಪೋತಲ್ಲ ಹಾಲು ದುಂಬು ಡಿಸೆಂಬರ್ ಎಂಡ್ಗೆ ಅಲ್ಲ ಪೇಮೆಂಟ್ ಕ್ಲೀನ್ ಆತನ್ ಹಾಲು ಪೋತಲ್ಲ ಹಾಲು ಆತ ಸರಿ ಇಜ್ಜಿ ಮಾತ್ರ ಪೊಣ್ಣು ಫಸ್ಟ್ ಬನ್ನ ಗಡ್ಡೆ ಐತಲ್ಲ ಐದು ಬಕ್ಕ ದಾದನ ಆಡು ಐದು ಬಕ್ಕ ಇತ್ತ ಕ್ಲಿಯರ್ ಉಲ್ಲ ಅಲ್ಲಿ ಅಲ್ಪ ಅಲ್ಪನ ಉಲ್ಲ ಅಲ್ಲಿಗೆ ಎಂಕ್ ಮೂಜಿ ದಿನಟ್ಟು ಒಂದು ಕಂಪ್ಲೀಟ್ ಸಿಚುವೇಶನ್ ಚೇಂಜ್ ಆಗೋದು ಓಕೆ ಒಂದು ಸ್ಟಾಫ್ ದಕ್ಕಲ್ನ ಪ್ರಾಬ್ಲಮ್ ಸಾಲ್ವ್ ಆಗೋಡು ಬ್ಯಾಂಕ್ ಇಂಜಿನ ನಮ್ಮ EMI ಪುರ ಕಟ್ಟುನ ಪುರ ಕರೆಕ್ಟ್ ಪೋಡು ಸಾಲ ಕಟ್ಟುನ ಪೋಡು ಬರ್ಪಿನ ಕಾಸು ಬರೋಡು ಬೇಲೆ ಕರೆಕ್ಟ್ ಕಂಪ್ಲೀಟ್ ಆಗೋಡು ಒಂಜಿ ವೇಳೆ ಕಂಪ್ಲೀಟ್ ಆಯ್ಜಿಡ ಬೊಕ್ಕ ಯಾನ್ ಜವಾಬ್ದಾರತೆ ಯಾನ್ ಮನ್ಬೆ ಯಾನ್ ಅಂಜಿ ಪೋಪೆ ಎನ್ನ ಪಾರ್ಟ್ನರ್ ದಿನೇಶ್ ಕೊರ ಉಲ್ಲೇರ್ ದುಬೈಡ್ ಟೆನ್ಷನ್ ಬಿಡ್ಲೇನ್ ಬಂಡೇತೇನ್ ಟೆನ್ಷನ್ ಬಿಡ್ಲಿ ಏನಿರ್ದು ಬಕ್ಕ ಮೂಜಿ ದಿನ ತವಲೈ ಇರೇ ಗೊಂಜಿ ಕ್ಲಿಯರ್ ಆದ ತಿಕ್ಕಣ ಆಂಡತ್ತ ಅವು ಯಾನ್ ಕ್ಲಿಯರ್ ಮಾಡ್ಪೋಯ್ ಯಾನ್ ಟೆನ್ಷನ್ ಮಾಡ್ಬೋದು ಯಾಕಂದ್ರೆ ಈರು ಒಂಜಿ ಮಾತ್ರ ಈರು ಒಂಜಿ ಸೈನ್ ಪಾಡ್ರೆ ಉಂಟು ಕೆಲವು ದೇಕ್ ಈರು ಒಂಜಿ ಸೈನ್ ಪಾಡ್ದು ಬಿಡ್ಲಿ ಓಕೆ
ಬುಡದಿನ ನನಗೆ ಕಾಲ್ ಬೈ ಜವಣ ಏ ಬಡಿದೆ ಉಪ್ಪಡಿ ಉಪ್ಪಡಿ ಅಂತ್ಯದ ನಮ್ಮ ಆಫೀಸ್ದ ಉಪ್ಪುನಾಗ ಇಲ್ಲದ ಏನು ಥಿಂಕ್ ಮಲ್ಬರಿ ಬಲ್ಲಿ ಹೆಚ್ಚ ಯಾನ್ ಬಕ್ಕ ಬರೀಟು ಉಳ್ಳೆತ್ತಿ ಯಾನ್ ಬರೀಟು ಉಪ್ಪುನ ಇರೇದಾಯ್ ಅದೇ ಗೊತ್ತಾಬುಜಿ ಡೈಲಾಗ್ ಪೂರ ಮುಂದೆ ಆಂಡತ್ತೆ ಮತ್ತ ಅತ್ತೆ ನೋಟ್ಸ್ ನೋಟ್ಸ್ ಅವೆ ನೋಟ್ಸ್ ಹೆಂಗೆ ದಯ ಬಂಡ ಹೆಂಗೆ ಈರ್ ಪಣ್ಲಕ್ಕೆ ಹೆಂಗೆ ಪಂಡ್ರ ಆಪುಜಿ ಅದೇ ಇರ್ಬೇಕು ಮಧ್ಯಾಹ್ನ ಲಂಚ್ ವೆಜ್ ಓ ಎಡ್ಡೆ ಬಾಡಿಗೆ ಎಡ್ಡೆ ಅದೇ ಉಪವಾಸ ಉಂಟು ಯಾಪುಯ್ ಇತ್ತೆ ಒಣಸಕ ಒಂದು ಅಟ್ಲೀಸ್ಟ್ ಒಂದು ಜ್ಯೂಸ್ ಬಂದು ಬರ್ಕ ಓಕೆ ಥ್ಯಾಂಕ್ ಯು ಬನ್ನಿ ಇರ ಮೊಬೈಲ್ ಯಾನ್ ಪತ್ತ ನೋಡಿ ಬುರ್ಜಿ ಬುಡಿ ನೀಯಪ್ಪ ಕಾಲ್ ಮಾಡ್ಕೊಂಡು ಬಂಟ್ರೆ ಓಕೆ ಅಪ್ಪ ಓಕೆ ಥ್ಯಾಂಕ್ ಯು ಬರ್ಬೇ ಬಲ್ಲಿ ಎ ಸಿ ಪರಗಿಪ್ಲ ಹಾಂ ಬಲ್ಲಿ ಒಂದು ಉಪ್ಪಡತ ಹಾಂ ಉಪ್ಪ നല്ല പോത്തിക്കല ಮೂಲು ಫೋನ್ ಹೊಂಡಿಯರ್ನ ಫೋನ್ ಹೊಂಡಿಯೇ ಏ ಶೌಟ್ ಎಕಡೆ ಎರಡಿತನೆ ಅಲ್ಲಡ ಫೋನ್ ಕೊರ್ದು ಅಲ್ಲ ಕೈಟೆಂಕ್ ನಾ ಇದ್ದ ಕಡೆ ನೆರಪದ ರಥ ಕಾಡೆ ಬಂದ ಗೆಂಚಿನ ಬಂದಿನಿ ನಾನು ಆಫೀಸ್ ಅಂಚಿ ಬರ್ಪೆ ಶಾಪಿಂಗ್ ಪಾಯರುಂಡು ಪುಡದನಕ್ಕೆ ಬೀರ್ನ ಹಿರಿ ಮೂಲು ಏರಿಯಾ ಮೂಲು ಪುಷ್ಪ ಸೆಕ್ರೆಟರಿ ಪುಷ್ಪ ಇರೇಗೆ ಎಂಕ್ ನೆರ್ರೆ ಆಪುಜಿ ಪಂಡದು ಅಳ್ಳ ಪಡೆದು ನಾ ಇದ್ದ ಕಡೆ ನೆರಪಾಯಿ ನೀರು ಅದೇ ಒಯ್ಕುಲ ಇಲ್ಲಾಗ ಬಲೆ ಕಲ್ಪಯ ನೀವೆ ಕಾವೇ ಅವೇರಿ ಅತ್ತಿಗೆನ ಎನ್ನ ವೈಫಿಯೇ ವೈಫು ಓ ಎಕ್ಕಡ ಬೈದಿನಿ ಏನ್ ತೂತೀನಿ ಅಜ್ಜಿ ಶೇ ಐತೆ ನಮ್ಮ ಜ್ಯೂಸು ಯಾನು ಮುಲ್ಪ ಫುಲ್ಲು ಲಾಸ್ ಮಾರ್ರೆ ಐಕೆ ಎನ್ನ ಮಿತ್ತುನ್ ಮಲ್ತೆ ನಾಪುಂಡ ಎಂದಾದ ತಪ್ಪು ಮಲ್ತೆ ಯಾಪಲ ಆಣ ಅವಡು ಪುಣ್ಣ ಅವಡು ಅಕ್ಕಲ ಕಂಟ್ರೋಲ್ ಅಕ್ಕಲು ಪೋಡು ಅಕ್ಕಲು ಎಂಕಲ್ದ ಫ್ರೀ ಅಂಡೆ ಎಂಕ್ಲು ಬೋಡ್ತಿಲ್ಲಕ್ಕೆ ಎಂಕ್ಲು ಯೂಸ್ ಮಾಡ್ತಂದು ಪೋಪುನತ್ತ ಅದು ಎಂತಾದ ಮಲ್ಪರೆ ಆಪುಂಡು ಅಂಡ್ ಅಕ್ಕಲ ಲೈಫ್ ಎಡ್ಡೆಡು ಪಡಪ್ಪ ಅಂಡ್ ಎಂಕ್ಲೆಲ್ಲ ಮರತ್ತಿದ್ದೀರ ಅಂಡ ಆತಿ ಏನಲ್ಲ ಒಂಚೂರು ಯೂಸ್ ಮಾಡ್ತಿದ್ದೀರಾ Be like Bola.